ಇದು ನಮ್ಮ ಮನೆ. ಇನಿ ಎಂಕ್ಲ ಫ್ಯೂಚರ್ ದ ಪ್ರಗತಿಪರ ಕೃಷಿಕರುಲ್ಲೇರು ಏತ್ ಬೆಲ್ಪೆರಂತ ಓಡು ಬೆರತ್ತು ಹಮ್ಮಿರು ಮಾಮಿ ಬರ್ಪಾರ ಗಾಟಿಗೆ ಮಾಮಿ ಲಾಪ್ಪಿರ್ಲಿ ಐಕು ಸಾರ್ಲೇರು ಒಳ್ಳೆ ಪಾಪ ಅಪ್ಪನೇ ಆಯ್ತಾರೆ. ಹಾಯ್ ಪಲ್ಲೆ ಹಾಯ್ ಇಂಚು ಇಂಚು ಬಂದರು ಬಂದರು ಈತನ ಸಾಧನೆಗಳೇನೆಂದರೆ ಹುಟ್ಟು ಬ್ರಾಹ್ಮಣನಲ್ಲ, ಆದರೆ ಬೆಳೆಯುತ್ತ ಸನ್ಯಾಸಿ. ಬೇರೆ ಏನಂತನ್ನ ಪೊರ್ಲು ಮುಳಿಯರ್ಲ ಇಜ್ಜೇರಿ ನಂದು ಕುಡ್ಲಡಿಪ್ಪನ ಗಾತು ಪೊರ್ಲಿಪ್ಪನ ಗೊತ್ತಿಕ್ಕದು ಆಯ್ತಾ ನರಮ್ಮಣಿ ಇನ್ನೊಂದಾಳು ಜೋರದ ಮಾಮಿ ಜೋರದ ಮಾಮಿ ಮಾಮಿದ್ರು ಮುನಿಗೆ ನಾಯಿ ಪರ ಬಂಗೊಂಡವ ನಮ್ಮ ತೋಟ ದೊಡ್ಡವೆ ಯಾನ ಕಪ್ಪಾಯ ದುಂಬೆ ಒಂಜಿ ಚೂರು ಬ್ರೈಟ್ ಇತ್ತೈತೆ ಬೇಡ ಮಾಡಿ ತೊಂದುಳ್ಳೆ ಕೋಡೆ ನೈಟ್ ಎಂಕ್ಲ ಈ ದೈಕ್ಲೇನ್ ಪೂರ ಕೊನತ್ತದ. ಹಲೋ ಹಾಯ್ ನಮಸ್ತೆ. ಇನ್ನು ನಮ್ಮ ದೂರ ಪೋಂದುಲ್ಲ ಇನ್ನು ನಮ್ಮ ಒಂಚೂರು ಬೇಲೆಂಡು ಇಲ್ಲಲ್ಲ ಅಂಚ ಮಾಮು ಮಾಮಿ ಯಾನಂಬೇರ್ ಪೂರ ಸೇರ್ದು ನಮ್ಮ ಅದದ ಇಂಕ್ಲ ಪೂರ ರೆಡಿ ಮಾಮಿ ಹಸ್ಬೆಂಡ್ ಫುಲ್ ರೆಡಿ ಜೋಶ್ ಬಿದ್ದಾರ್ದು ದಾಲ ತಿನ್ನಂದೆ ಖಾಲಿ ಬಂಜಿಗೆ ಹೋಗ್ತದ ಘಾಟಿಗೆ ಬೋಡುದಿಲ್ಲ ಏತು ಸಮಯ ಘಾಟಿ ಬೋಡು ಬಂಡದು ಮಾಮಿ ಬರ್ಪಾರ ಘಾಟಿಗೆ ಮಾಮಿ ಲಾಪ್ಪಿರ್ಲಿ ಸಾರ್ಲೇರು ಏತು ಮೇ ವಿಡಿಯೋ. ಹಲೋ ಹಾಯ್ ನಮಸ್ತೆ. ನಮೇನು ದೂರ ಪೋಂದಿಲ್ಲ ರಬ್ಬರ್ ದೈನಟ್ರ ನಮ್ಮ ಮಾಮು ಡ್ರೈವರ್ ಆಫ್ ರೋಡ್ ಫೀಲಿಂಗ್ ಮಣ್ಣಿ ಇಂಚೆ ಇಪ್ಪುಂಡು ತುಲೆಗೆ ಲೈಟ್ ಒಂದು ಪೋಪಿನ ರೋಡುಡೆ ನಮಕ್ ಸತ್ಸನ್ನೆಲ ಬೊಕ ಅಪ್ಪು ಶೆಟ್ಟಿಯನ್ನೆಲ್ಲ ತಿಕ್ಕೇರು. ಸೊ ಅರ ಪಂತಿಗೆ ಪೋಪುನ ಫುಲ್ ಪಾಶ್ ಅದ ಕಾಡು ಬುರ ಬೋಂದುಲ್ಲೆರಾರು. ಪೋಪುನ ರೋಡ್ ಇಂಚೆ ಇತ್ತನ್ಲ ಬಟ್ ವ್ಯೂ ಮಾತ್ರ ಅಲ್ಟಿಮೇಟ್. ಎಂಚೆ ಇತ್ತನ ಪಂಡ ಆ ಮೋಡದ ನಡುಡ್ತು ಸೂರ್ಯನ ಕಿರಣ ಬತ್ತದ ಎಂಚ ಬೂರ್ಂಡು ಆ ಸುದೆ ಪೂರ ಎಂಚ ತೋಜುನ್ ತುಲೆಗೆ. ಸಂಘಟಿಕೊಂಡು ಅನ್ನಾರ ಸಂಘ ಅಂಚಿ ಬೋಂಡ ಅಣ್ಣಾರು ಇಂಚಿ ಬೋಂಡ ನಮ್ಮೂರು ಘಾಟಿ ಬೋಯ ಅದಕ್ಕ ಮಾಮನೊಂಜಿ ಎಲ್ಲಿ ಅಡ್ವರ್ಟೈಸ್ಮೆಂಟ್ ಕೊರಡ ಮೊದಲು ಮಾಮನೊಂಜಿ ಪುದಡ್ ಫಾಸ್ಟ್ ಫುಡ್ ಉಂಡು ಇಂಚ ಪುದಡ್ ಚಂದ್ರ ಫಾಸ್ಟ್ ಫುಡ್ ಚಂದ್ರ ಫಾಸ್ಟ್ ಫುಡ್ ಕಕ್ಕಿಂಜೆ ರೋಡ್ ಮಾತೆರ್ಲ ಬತ್ತದ ಗಟ್ಟಿರಿಲ್ನಿ ಕಾಸ್ ಕೊರ್ದು ಸಿಲ್ವೆ ಆಂಡ್ ನಮ್ಮ ಆಲ್ಮೋಸ್ಟ್ ಇಪ್ಪತ್ತು ಬರ್ತಾನ ನಾನು ಚೂರು ಇಪ್ಪನ ಇತ್ತೆ ಟೈಮ್ ಮೂಲೊಂಜಿ ಜಾಗೆ ಉಂಡು ಬರ್ಪುಣ ಹೋಗು ಎರಗಲ್ಲ ಬೋಡಿತ್ತನ ಬಲ್ಲೆ ಅಕ್ಲ ಪನಂದಿದೆ ನಮ್ಮ ಆಫ್ ರೋಡ್ ಕಾಂಕ್ರೀಟ್ ರೋಡ್ ಬರ್ತದಂಡೆ ಆಂಡೆ ಎತ್ತೊಂಬತ್ತು ನಿಲ್ಲು ಇತ್ತೆ ಒಂಜಿ 6 ಪ್ಯಾಕ್ ಈ ಪ್ರಾಯ ಏತ ಅನ್ನ ತುಲೆಗೆ ಜೀವ ತುಲೆ 6 ಪ್ಯಾಕ್ ಶಿವಪ್ಪ ಸತ್ತಿ ಮಸ್ತ್ ನಮಸ್ತೆ ಜಿಮ್ ಹೋದಾತನ
ಮೂಲೆ ನಮ್ಮ ಲ್ಯಾಂಡ್ ಮಾರ್ಕ್ ಅಂದ್ ಚರ್ಮಟೋಲ ಈ ಪ್ಲೇಸ್ ತುಂಡ ಗೊತ್ತಾಗ್ಬಿಡ ಅಯ್ನ ಮುಟ್ಟನೆ ನಮ್ಮ ಇಲ್ಲಿ ಒಂದೇ ಮೂಲೆ ಇದು Yes, ಹೋಗ್ಬೇಕು. ಇದು ನಮ್ಮ ಮನೆ ಪಕ್ಕದಲ್ಲಿರುವುದು ನಮ್ಮ ಇನ್ನೊಂದು ಮಾವನ ಮನೆ. ಹೀಗೆ ಹಿಂಗ ಶೋಕ್ ಬರ್ತದೆ ಟಕ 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 ನಮ್ಮ ಎತ್ತಿಯ ನಮ್ಮ ಇಲ್ಲಗ್ ತುಳಿಂದ ನಮ್ಮ ಇಲ್ಲ ಮುಂತಲೇ ಯಾರು ನೀವು ಒಂದು ಮಸ್ತ್ ಲಾಯ್ಕೊಂಡು ಗೊತ್ತಾಂಡ ಇನಿ ಎಂಕ್ಲ ಫ್ಯೂಚರ್ ದ ಪ್ರಗತಿ ಪರ ಕೃಷಿಕರು ಏತ್ ಬೆನ್ಪೇರಂತ ಓಡು ಬೆನ್ಪರೇನಿ ಹೀರ್ಬೆ ನೋಡು ಬೆಲ್ಪಾರಂದಲ್ಲ ಎಂಕ್ಲ ತುಂಬುರ್ದೆ ಗೊತ್ತುಂಡು ಬೆಂದದು ಎಂಕ್ಲವರು ಒಂದು ತಿಂದು ತಿಂದು ನಾನು ಜೋಟು ಗೊತ್ತಾಗುದು ನಮ್ಮ ಇಲ್ಲ ತುಲಲ್ಲೇ ಪ್ರೂಫ್ ಅಶ್ವಿತ್ ರಕ್ಷಿತಾ ಆರದೈತೆ ಕೈಲಿ ಮಾಡುದು ನಾಟಿ ಉಂಡು ಹಾ ಅಂದೆಲ್ಲ ಕೈಲಿ ಮಾಡ್ದೆ ಇಂದು ನನ್ನ ಲತ್ತು ಇಂದೇರ್ ನಡ್ತ ನೀರ ಈರತ್ತು ಅಂಬೇರತ್ತು ಅಮ್ಮೇರು ಮಾಮು ಮಾಮಣ್ಣೇರು ಅಪ್ಪೆ ದೋಸೆನಾ ಮುಲ್ಪದ ನೇಚರ್ ಪೂರ ಅಲ್ಟಿಮೇಟ್ ಇಕ್ಲ ಬೇಲೆಗೆ ರೆಡಿ ಆದ ಬರ್ತದ ನೆಂಚ ತತ ಈರ್ದೈತೆ ಚೂರು ಸೌಕಾದ ಬರ್ತದಾರೆ ಈ ಪೊರ್ಲು ಮುಳಿಯರ್ಲ ಇಜ್ಜೇರೆ ನನ್ಬಿಟ್ಟು ಓ ಆಯ್ತಾ ನರಮ್ಮನಿ ಇನ್ನೊಂದಾಳು ಜೋರದ ಮಾಮಿ ಮಾಮಿದ್ರು ಮುನಿಗೆ ನಾಯಿ ಫರ ಬಂಗೊಂಡವ ಜೋರಾಯ್ತಿಂದ ಮುಖದಿಂದ ಮಾಮಿಗೆ ಎತ್ತು ಪಣ್ಣಲಾಯ್ತು ಮಾನ ಮರ್ಯಾದೆ ಎಂದ ಮಾಮಿಗೆ ಬೆರ್ಪುಣ್ಣೆ ಎದ್ದೆ ಇಂದ ಎಲ್ಲಾರ್ಲು ಕಂಡನಿ ಇಂದು ನಮ್ಮ ರಬ್ಬರ್ದ ಗುಡ್ಡೆ ಅವಳು ಆಲ್ರೆಡಿ ಪಂತಿ ಪುರದ ಎತ್ತದಾತಂಡೆ ಇತ್ತದಾಯ್ತಾನೆ ಕೆಲವೊಂದು ದೈಕ್ಲು ಪುರ ಸೈತದನ್ನದ ಅಣ್ಣಲ್ಲ ನಮ್ಮ ಬೇತೆ ದೈಕ್ಲು ನಡ್ರ ಕೋಡೆ ನೈಟ್ ಎಂಕ್ಲ ಈ ದೈಕ್ಲೇನ್ ಪುರ ಕೊನತ್ತದ ಒಂಜಿ ದೈತ ರೇಟ್ ಮಾತ್ರ 110 ಮೇಡಮ್ ಮಾಡಿ ಇತ್ತೊಂದುಳ್ಳೆ ಅಪೂರ್ವ ಗಾಡಿ ಪುನಃ ಅದೌದು ಅಪೂರ್ವ ಗಾಡಿ ಪುನಃ ಮುಡ ಈಗ ಬೆಡ್ ganti nalla di caso nalla ayo ಮುಂದೆ ಮನೆ ಬಿಟ್ಟರೆ ಬಾಡಿ ಎಲ್ಲ ಯೂಟ್ಯೂಬ್ ಇರ್ತಾರವ ಎಲ್ಲ ಹಾಯ್ ಪಲ್ಲೆ ಹಾಯ್ ಇಂಚ ಇಂಚ ಬೇರೆ ಕಾಂಟ್ರಾಕ್ಟ್ ಇತ್ರ ವಲ್ಲ ಸ್ವಲ್ಪ ಇದ್ದ ಈ ಪುರ ನಡ್ದಾಂಡ್ ಇತ್ತನ ಕೆರೆಂಗ್ ಗೊಕ್ಕರ ಶುರು ಅಂತದ ಓ ಜಾಗ್ರತೆ ಕೆರೆಂಗಿಕೊಂಡು ನನಂಜುಂಟಿ ದೋಸೆ ಕೆತ್ತೆ ಇವು ತಗೊಂಡಪ್ಪಳು ಕೊಡಿ ಕಾತೋಂದುಳ್ಳೋಳು ಕೊಡ್ತಿ ಒಳದಿಂಕು ಬೆರು ಬೆರು ಅರ್ಧ ಬೇಲೆ ಅಂದಿತ್ತು ಚೂರು ರೆಸ್ಟ್ ಎಂಕ್ಲೆಗ್
ಸರಿ ಮೊಬೈಲ್ ಅಟ್లా ಬೀದಿಟ್ಟಿಲ್ಲರು ಸ್ಮೈಲ್ ಲವ್ ಸೆಲ್ಫಿ ಬುಲ್ಪಿ ನಾನು ಬುಲ್ಬುಲೆ ಬುಲ್ಬುಲೆ ಬರ್ಚಿತ್ತಂದ ಮದುವೆ ಅದು ಬೆನಿಫಿಟ್ ಅದಾನೆ ಬೇರೆ ಅನ್ಬಾರ ಜನ ಎಕ್ಸೈಸ್ ಶುದ್ಧ ಸುಳ್ಳು ಕೂಡ್ಲಾಡಿಪ್ಪನ ಗಾತು ಪೊರ್ಲಿಪ್ಪನ ಊರಿಗೆ ಬತ್ತಿ ಕೂದಲು ಇದಕ್ಕೆಲ್ಲ ಕಾರಣ ಇವರಿ ನೋಡಿ ರಕ್ಷಿತಾರ ನಾನು ಈ ರಕ್ಷಿತಾರ ಫಾಲ ನಾನು ಪಂಪೇಳ್ದ ಫಾಲೋ ಬ್ಯಾಕ್ ಮಲ್ಪಂತ ಅಲೆ ನಮ್ಮ ನನ್ನ ಪೋಯಿ ತೋಟಗ್ ರಬ್ಬರ್ ತೋಟ ಅಂಡ್ ನನ್ನ ತೋಟ ಹೋಂದಿಲ್ಲ ಯಾನು ಕಪ್ಪಾಯ ದುಂಬೆ ಒಂಜಿ ಚೂರು ಬ್ರೈಟ್ ಇತ್ತ ಬಾರಿ ಪೊರ್ಲು ದುಂಬೆ ಪೊರ್ಲಿಜ್ಜನ ಏನ್ ಪೊರ್ಲು ತೂದೆಂಬಿರುತ್ತೆ ಯಾನ್ ಪೊರ್ಲು ಪುರು ತೂಪು ಜಂಚೋತ ಯಾನ್ ಪೊರ್ಲು ಇರು ಪೊರ್ಲು ನಿಂಚ ಅಪ್ಪನಿಗೆ ಊರು ಊರು ಸರಿ ಪತ್ತಿಗೆ ಏನು ಸಾಂಗ್ ಸರಿ ಮಿತ್ತೋರ ಪತ್ತಿ ಊರೆಂದ ಅಬ್ಬಾ ಎಂಚು ಬಲ್ದಾಯ್ನಿ ಯಾನ್ ಬೋಲ್ದೆ ಏನವ ಕಂಚಿನ ಮೂಲೊಂಜಿ ಕ್ಯೂಟ್ ಕಂಚಿ ಉಂಟು ತುಲೆ ಮಸ್ತ್ ಕ್ಯೂಟ್ ಉಂಟು ಒಂಥರ ಗಿರ್ ಟೈಪ್ ಉಂಟು ಉಲ್ಲಾಲೆ ಕಂಜಿ ತೋಜಂದಿದ್ದು ಇಂದೆ ಮಲ್ಲಮ್ಮ ನಂದಿನಿ ಬಲು ಲಕ್ಷ್ಮಿ ಉದ್ದದ ಪೊಕ್ಕಡ ಕಡೆ ಬಲೆ ಎಂಕಲ್ನ ಗೌರಿ ಅಲ್ಲಿ ಬಾರಿ ಕಿರ್ಮುಂಡು ತುಕ್ಕ ಆಮ್ ಮಿನುಕು ಮಿನುಕು ಓ ಹಾಂಡೆ ಹಾಗೆ ಖಾಲಿ ಆಗ್ತದೆ ಬಲೆ ಈರು ಬಲೆ ಬಂಗಾರು ಇಸ್ಕೊಳ್ಳಿ ಸಾಂಡೆ ಸಾಂಡೆ ನನಂಜಿ ನಾಚಿಕೆ ಅಂದು ನನಂಜಿ ಕಿಸ್ಸು ಕುಂಡೆಕಿ ಜಮತಾ ಅವನ್ ಪುರ ಕುಂಡೆ ಅವು ಗಿರ್ಕಂಜಿಜ್ಜಿ ಓ ಬಲೆ ರೀಸೆಂಟ್ ಬಾರ್ನ್ ಕುಟ್ಟಿ ಹುಟ್ಟಿ ಆಯ್ತಾ ಆಯ್ ಕಿಚ್ಚಮ್ಮ ಕಿಚ್ಚುಕೊಳ್ಳಿ ನನಂಜಿ ಐ ಫೀಲ್ ಶೈ ಹಾಲು ಇಲ್ಲ ಕಾರಿಗೆ ದಾಲಂಜಿ ಕೊಡ್ಜೇರು ಬಂಜಿಗೆ ಬಾಲೆಗ್ ಬಾಲೆಗ್ ಉಂಟು ಅಂಕಿಲ ಬಾರಿಜಿ ಮಾರ ಸುಲೆ ಸುಲೆ ಭವಿಷ್ಯದ ಸ್ವಾಮೀಜಿ ಸಾಧನೆ ಬರ್ತಿ ಪಗೆಲತ ಕತ್ತಲ ಲೈಟ್ ಮಾಡಿ ಹೋಗ್ಬಾರ್ದು ಬೇರೆ ನಮ್ಮ ಡ್ರೋನ್ ಸುಧಾರಿಸೋದೇರಿ ಇನ್ನಿವಲ್ಲ ಡ್ರೋನು ಇನ್ನಿಲ್ಲಲಿ ಅಭಿಷೇಕ್ ಕಂಚು 6 ಪ್ಯಾಕ್ ಏನೇನು ತೋಜವಳಿ ಮೊಬೈಲ್ ಒಂದು ಮೊಲ್ಲ ಕಿನ್ನಿಲ್ಲ ಕಿನ್ನಿಲ್ ಬೋಡಿತ್ತಿನ ಮಲ್ಲೆ ಎಂಕ್ಲೆ ಒಂಜಿ ರಡ್ಡು ಕಿನ್ನಿ ಇಂಚಿದ ಮೇ ಮೊಲ್ಲ ಕಿನ್ನಿ ರಡ್ಡು ಬೊಗ್ಗಿ 4 ಬೊಗ್ರಿ ಮೊಲ್ಲ ಉದರೆಂಚ ಟಿಂಕುನ ತಗೊಂಡು ಹೋಗ್ಲಿ ಐಶ್ಯಬಾ ಅಯ್ಯೋ ಪಾಪ ಕಣ್ಣೆ ಬುಲಾದಿ ಗುರ್ತಿಕ್ಕಂದಿತ್ತೆ ಅವು ಜಗತ್ತಂತೂ ವಾರ ತುಂಬ ಜಗತ್ತ ಇನ್ನು ತಗೊಂಡು ಎಂಚಿ ತೋಟತೆ ಒಳ್ಳೆ ಪಾಪ ಅಪ್ಪನೇ ಆಯ್ತಲ್ಲ ಈ ಮಲ್ಲ ಅದಕ್ಕೆ ನಟ್ಟೆ ಬರ ಎನ್ನ ಫೋಟೋ ಮಾಮಿ ಸೌಖ್ಯ ಬ್ಲಾಕಿ ಬ್ಲಾಕ್ ಫುಲ್ ಬ್ಲಾಕ್ ಹಾಕ್ತೀನಿ
ಅದೇ ಬ್ಲಾಕಿ ಕೊಂಚ ವೈಟಿ ಓಡಿ ಅದೇ ಕೇಳೋದಲ್ಲೇ ಉರುವಾಪಿ ಉರುವಾಗಿ ಅಂದ ಕೊರಿಯಾಗಿ ರೂವಾಪುಜ ಏನು ಹಿಂಗಾಗ್ಲ ಜೋಡಿ ಉಂಟು ನಾನೇ ಪಾರಡುಂಡು ನೆತ್ತ ಜೋಡಿ ಬಾ ಬಾ ಕೋರಿ ಹತ್ರ ಆಲ್ರೆಡಿ ಬರ್ತದೆ ಮೂಲ ಸಾರ ಪೂರ ದಿಂಗ ರೀತಿ ತುಂಬಾ ಜನ ಉಂಡು ಏನಿಲ್ಲ ಚಿಕ್ಕ ಓ ಅಂದಿ ಕಾತನ ಪರಂದಿ ಈ ಕಾಣೆ ಎರಟ್ಟು ಒಂಜಿ ಸಾರ ಎಂದಿದೆ എന്തുണ്ടാ എന്തുണ്ട് ഓ ആയിട്ടുള്ള പറഞ്ഞത് ಇಲ್ಲೆಪ್ಪನಾಗನೇ ಇದ್ದೆ ಮಣ್ಣಾನಾಗ ದೇನೋಡು ಇಲ್ಲೆಪ್ಪನಾಗ ಒಬ್ಬನಾಗ ದಾಯ್ತಾನು ಅಂತನ വിറ്റാല് വിറ്റാല് ಆಂಟು ಮಾರ್ರೆ ಮಾಮಿ ಲಿಂಬೆ ಪೊಯ್ಯ ಒಂದು ಬತ್ತೇರು ಮಸ್ತ್ ಮಲ್ಲುಂಡು ಅದ ಮಸ್ತ್ ಮಲ್ಲುಂಡು ಸೋಕುಲುಂಡು ತುಲಿ ಅದು ಮಲ್ಲುಂಡು ದೊಡ್ಡ ನಮ್ಮ ತೋಟ ದೊಡ್ಡವೆ ದೊಡ್ಡವೆ ನಾನು ಬರಂಗಿಲ್ಲ ಕೊಂಚನ ಏನು ಚೂರು ಕಮ್ಮಿ ಒಂಜೆ ಅಂದ್ ಒಂಜಿ ಎಲ್ಲಿ ಅವು ನೀರು ಹೋಗಿ ದೈ ಮಾತ್ರ ಅಲಕ್ಕಬಹುದು ಹಾ ಬೇಗ ಬೇಗ ಕೈಯೊಡು ಬೇಲೆ ಜನ ಹೊತ್ತು ನಿಂತಾನೆ ಕಡೆ ಕಲೆಂಗೆ ಹಾಕೋಣ ಕೊಕ್ಕಡ ಹಾಕಣ ಬೇನವ ಕೊಕ್ಕಡ ಹಾಕಣ ಬೇನವ ಹೀರೆಗೆ ಹಾಕು ತೂಕ ಅದಕ್ಕೆ ಬರ್ಸಂಗ ಹೌದಾಗೆ ದಕ್ಷಿಣ ದೇಶ ಪ್ರಮಾಣ ಈ ದಿನದ ದೈ ಬಿಡ್ಪೋಂಗಿಲ್ಲ ಫುಲ್ ಆಕ್ರಮಣ ತಯಾರು ಇದೆ ನ್ಯಾಚುರಲ್ ಒರಿಜಿನಲ್ ಮ್ಯೂಸಿಕ್ ಇದೆ ಮೆಡಿಟೇಷನ್ ಗೆದ್ದ ಈತನ ಸಾಧನೆಗಳೇನೆಂದರೆ ಹುಟ್ಟು ಬ್ರಾಹ್ಮಣನಲ್ಲ ಆದರೆ ಬೆಳೆಯುತ್ತ ಸನ್ಯಾಸಿ ಬಂದರು ವಿಡಿಯೋ ಹತ್ರ ಮಾಮೂಡಿಗೆ ನೋಡ ಆಕ್ಚುಲಿ ಯಾನ್ ವಿಡಿಯೋ ಅಂತ ಮಾತ ಬೇರೆ ವಿಡಿಯೋ ಅನ್ಕೊಂಡೆ ಮಾಮ ಒಂಚೂರು ಪಂಡೆ ಏತಮೆ ವಿಡಿಯೋ ಗಾಡಿ ಫುಲ್ಲು ಲೋಡ್ ಆಂಡ್ ತಾರಾಯಿ ಪೂರ ಬತ್ತದ ರಿಕ್ಷಾದ ಕುಲ್ಲುದಾಂಡ್ ನನ್ನ ಕುಲ್ಲರಿಪ್ ನನ್ನಮ್ಮ ಫುಲ್ಲಿ ಲೋಡೆಡ್ ಗಾಡಿ ಜಾಗಿನೇ ಗಾಡಿ ಜಾಗಿನೇ ಅವಸ್ಥೆ ಫುಲ್ ಆಗ್ತದೆ ಭದ್ರಾಡಿ ಬಿಡ್ತಾಂಡ್ ಏನ್ ಮಂಟೆ ಪೋಯಿನಾಕ್ಲು ಇತ್ತೆ ಬರೋಂಗಿಲ್ಲ ತಲೆ ಏನ್ 7 ಗಂಟೆಗೆ 2 ನಿಮಿಷ 20 ಆನಗಳಾಗ್ತದೆ ನಮ್ಮ ಇಲ್ಲಾಗೈತೆ ಬಲ ಬಲದಿ ಇಜ್ಜಾರು ಶೂರ್ಪನಕ್ಕಿ ಆಲ್ತುಲೆ ಪಾಪ ಎನ್ನೆಲ್ಲ ವಿಡಿಯೋ ಅನ್ಕೊಂಡು ಆಲ್
ಎಂಕ್ಲ ಸಂಡೇನ ಇಂಚ ಎಂಜಾಯ್ ಮಂತ ಬೇಲೆ ಮಂತ ಫ್ಯಾಮಿಲಿ ದೊಟ್ಟು ಟೈಮ್ ಸ್ಪೆಂಡ್ ಮಂತ ಮಸ್ತ್ ಖುಷಿ ಆ್ಯಂಡ್ ನೇಚರ್ ದೊಟ್ಟು ಕನೆಕ್ಟೆಡ್ ಆದಿತ್ತ. ಸೊ ನಿಕ್ಲ ನೆಕ್ಸ್ಟ್ ಟೈಮ್ ಇಂಚನೆ ಟ್ರೈ ಮನ್ಪಿನಿ ಅನ್ಪನದು ಇಂಥ ವ್ಲಾಗ್ ಟಾಟಾ ಬಾಯ್ ಟೇಕ್ ಕೇರ್. ನೆಕ್ಸ್ಟ್ ವೀಡಿಯೋಗು ವೈಟ್ ಮ್ಯಾನ್ ಪ್ಲೇ.